ಗೊತ್ತಲೇ 5 ಸ್ಟಾರ್ ಹೋಟೆಲ್ ದಿನಕ್ಕೂ ನೆಕ್ಕೆ 21,000ಗೆ ಒಂದು ಓಲ್ ಉಪ್ಪುನು ಪೂರ್ತಿ ವೀಡಿಯೋ ತುಲೆ ಪಲೆ ತೂಂದು ಬರ್ಕ. ಒಂದು ತಾಜ್ ಹೋಟೆಲ್ದಾಗಲ್ನ ತಾಜ್ ಮಲಬಾರ್ ಕೊಚ್ಚಿನ್ ಅನ್ಪೇರು ರೆಸಾರ್ಟ್ಗೆ ಅವಳು ಕೊಚ್ಚಿನ್ ಪಂಡ ಕೇರಳಡು ಒಂದು ಬ್ಯಾಕ್ ವಾಟರ್ ಪುನ್ಮುಲು ಭಾರಿ ಫೇಮಸ್ ಒಂದು ಮಾತ್ರ ಭಾರಿ ಕಾಸ್ಟ್ಲಿ ಇಲ್ಲ ಭಾರಿ ಲಕ್ಸುರಿಯಸ್ ಮನುಲಿ ಮಸ್ತ್ ಶೋಕುಂಡು ಲೈಪುರ ಪಂಡ ದಿನಕ್ಕೂ ನೆಟ್ಟ ಹೋಟೆಲ್ ಒಂದು 5 ಸ್ಟಾರ್ ಹೋಟೆಲ್ ಯಾಕೆ 21,000ಗೆ ಡಬಲ್ ಬೆಡ್ರೂಮ್ಗು ಬಟ್ ಪೂರ ಫೆಸಿಲಿಟಿ ಪೂರ ಉಂಡು ಬಲ್ಲೆ ನಿನ್ನ ಒಂಜಿಗಳಿಗೆ ತೂಂದು ಬರ್ಕ ಅಂಚನೆ ಫಸ್ಟ್ ಟೈಮ್ ಇರಲ್ಲ ತೂಂದಿತ್ತು ದಯಮಲ್ತು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೊಳ್ಳೆ ಒಂದು ಫ್ರೀ ಚಾನಲ್ ಬಲ್ಲೆ ನಮ್ಮ ತೂಕ.
ವೀಡಿಯೋ ದೆತ್ತಿ ನೀರು ಗೊತ್ತಾನ ದಯಮಲ್ತ ಕಮೆಂಟ್ ಬನ್ನಿ ಅಂಚನೆ ವೀಡಿಯೋ ಕೊಂಚ ಲೈಕ್ ಕೊಟ್ಟು ಮರಪೊಡ್ಚಿ ಇಂದು ಕೇರಳ ಸ್ಟೇಟ್ದ ಬ್ಯೂಟಿಫುಲ್ ಪ್ಲೇಸ್ ಅಂತ ಪನ್ನೊಲಿ ಎಂಚತ್ತೆ ಅಂತ ಪನ್ನೆ.